ಎತ್ತೊಂಡ ಮನಸ್ತಾರೆ ವೆಜ್ ಬಿರಿಯಾನಿ ಚಿಕನ್ ಬಿರಿಯಾನಿ ಅಂತ ಇತ್ತು ಇಂಕ್ಲು ವೆಜ್ ಬಿರಿಯಾನಿ ಎತ್ತೊಂಡ ಕೃಷ್ಣ ಸೋಯಾಬೀನ್ ವೆಜ್ ಬಿರಿಯಾನಿ ನಾನ್ ವೆಜ್ ತಂದಿತ್ತು ಅದು ಗೊತ್ತು ಬಂದಿರ ಮೆತ್ತಿನೊಂದಿಲ್ಲ ಕೃಷ್ಣ ಶೋಕುಂಡ ಬಿರಿಯಾನಿ ಅದೇ ಸಾಸ್ ಮಾಡ್ರೆ ಮನಮಿಲ್ಲ ಯಾಕೆ ಗೊಚ್ಚಿ ಬಂದದಿಲ್ಲ ಕೃಷ್ಣಗೆ ಮಂಡೆ ಬೆಚ್ಚಾಯ್ತು ರಜಕ್ಕನ ಅಜ್ಜ ಅಜ್ಜಿಜ್ಜರಿಗೆ ನೀಕು ಅನಸ್ಲಿ ತಂದ ಪೋಯಿರ ಅಂದೆ ಅಂಕಲ್ ಅನಸ್ತಾಂಡೆ ವೆಜ್ ಬಿರಿಯಾನಿ ಮಲ್ಲೆಜ್ ಮಸ್ತ್ ತಾಲ ಎಡ್ಡ ಎಡ್ಡ ಎಜ್ಜಿಂದಿಲ್ಲ ಅಂಚ ಇಂಥ ಕೃಷ್ಣ ಮನೆಲ್ಲ ಬೈಯ ಮುಟ್ಟಗುಲ್ಲಡೆ ಬೇಕು ಮೆಲ್ಲ ಪೋಪುನ ಟ್ರೈನ್ ತಿರುವನಂತಪುರ ಟ್ರೈನ್ నేను ದುಡ್ಡು ಕುಲ್ದಿರತ್ತ ರಜತ್ನ ಅಜ್ಜಿ ಕಚ್ಚಡು ಅನ್ನ ಪಂಡೆ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀರಾ ಕೃಷ್ಣಗೆ ಭಾರಿ ಖುಷಿ ಆಯ್ತು ನಾಡ ಥ್ಯಾಂಕ್ ಯು ಪನ್ಲೆ ಥ್ಯಾಂಕ್ ಯು ಪನ್ಲೆ ಥ್ಯಾಂಕ್ ಯು ಪನ್ನು ನಾನು ರಿಟರ್ನ್ ಕೊಡ್ಪೆ ಪನ್ನು ಥ್ಯಾಂಕ್ ಯು ಪನ್ನು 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 ಥ್ಯಾಂಕ್ ಯು ಪನ್ನು ಎಷ್ಟು ನಾನು ಕೊಡ್ಪೆ ರಿಟರ್ನ್ ಕಡೆಗೆ ಥ್ಯಾಂಕ್ ಯು ದೊಡ್ಡ ಪನ್ನು ಥ್ಯಾಂಕ್ ಯು ಮೂವತ್ತ ಅರ್ಧ ಥ್ಯಾಂಕ್ ಯು ಪನ್ನು ಥ್ಯಾಂಕ್ ಯು ಪನ್ನು ಥ್ಯಾಂಕ್ ಯು ಪನ್ನು ಹನ್ನೆರಡು ಪನ್ನು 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 ಕೊರಿಡು ಬ್ಯಾಡ್ ಬಾಯ್ ಕೃಷ್ಣ ಸತ್ಯ ಬ್ಯಾಡ್ ಬಾಯ್ अरे केन जाऊ जोर पर ತಿಂದದ್ದು ಕೂಡ ಬೂರೊಂಡು ಮದಿಮಲೆಗೆ ಬೋರ್ ಅಪ್ಪನೇಕೆ ನಲ್ಲಾಯ್ತು ಮೈದಿನಿ ಚಿನ್ನ ಮದಿಮಲೆಗೆ ಬೋರ್ ಆಯ್ತು ಮೇರೆ ಜತ್ತೊಂಡ್ರ ಅಂಡ್ ಮದಿಮಲೆ ಹೊರ್ತಿ ಕುಲೋನ್ರೆ ಅತ್ತಿ ಅತ್ತಿ ಯಾನು ಎಂಕ್ ರೆಡೆ ಜನ ಬೈತಿಂಡೆಲ್ಲ ಯಾಂಕ್ ಬೋರ್ ಆಯ್ತು ಈ ಪಂಜ ಜತ್ತೊಂಡ ಬೇನ್ ಜಿತ್ತನೆ ಅಂಡು ಜನ ನಲ್ಲ ಬೋರ್ ಆಯ್ತು ಬೇನಿ വേണ്ട ಪ್ರಿಯಕ್ಕ ರಡ್ಡು ಬಿರಿಯಾನಿ ತಿಂಡಿ ಶೋಕಾತಿನ ಗ್ಯಾರಿಗೆ ಅದೇ ತಿನ್ನನೆ ನಿಖಿಲಾನೆ ಕನ್ನಡ ಬರ್ತಿರ್ನೇ ಕನ್ನಡ ನಮ್ಮಲ್ಲ ಇಲ್ಲಲ್ಲಿ ಕನ್ನಡ ಆನೆ ಮೆಕ್ಕಿಪುರ ಕೃಷ್ಣ ಮುಲೊಂಜಿ ಕೊಟ್ಟು ಜತ್ತ ಕಾರ್ ಸಡಿಲ ಆವಡ್ ಬಂದದ್ದು ಅವರು ಶರಣೂರುಡುಲ್ಲ ಉಳ್ಳುದು ಬಚ್ಚಿಲ್ಲ ಮಾರ ಅಲ್ಲ ಖುಷಿ ಅಂದು ಈ ಬಂದು ಜತ್ತಿನ ಮಾತ್ರ ಕೂಡ ಫೋಟೋ ತೆಕ್ಕೊಡ್ತೀವಿ ಹಾರ್ನ್ ಪಾಡ್ಲಿಕ್ಕೆ ಬಲ್ ತೊಂಬತ್ತೀರಿ ಪಿತಾಯಂತೆ ಬರ್ತುಂತದಲ್ಲಿ ಹಾರ್ನ್ ಪಾಡ್ಲಿಕ್ಕೆ ಬಲ್ ತೊಂಬತ್ತೀರಿ ಟ್ರೈನ್ ಹಾರ್ನ್ ಪಾಡ್ಬೇರ ನಾನಂತೆ ಬರ್ತುಂತದಲ್ಲಿ ಹರೇ ಕೃಷ್ಣ ಗಂಟೆ 2:09 ಕೃಷ್ಣನ ಚಕ್ಕೆಯಲ್ಲಿ ಜೆತ್ತದ ಒಂಜಿ 4 ಗಂಟೆ ಜೆತ್ತಿ ನಾನು ಜಡೆಗೆ ಕುಲೊಂದು 4 ಗಂಟೆ ಜೆತ್ತೆ ಜಪ್ಪಿದೆ ಅವಳು ಆಯ್ತು ತೋಚೋದಿತ್ತಲ್ಲ ಬೆಟ್ಟದಲ್ಲಿ
ಕೃಷ್ಣನ ಫ್ರೆಂಡ್ಸ್ ನಕ್ಲೆ ತುಳ್ಳೇರು ಮಂಕೀಸ್ ನಕ್ಲು ಮಂಕೀಸ್ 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 ಅಯ್ಯೋ ಬ್ಲರ್ ಕೊಂಡ ಕಡೆ ಮಸ್ತ್ ಇತ್ತಿನದ ಹರೇ ಕೃಷ್ಣ ಅಂಗ್ಲ ಅಕ್ಕನ ಸೀಟ್ ತುಲೆ ತಿರ್ತು ಜೊತ್ತೇರು ಮಿತ್ತಿಗೆ ಬೇತೇರ ಬತ್ತೇರು ಕಾಣಿಗಿಂತ ಜತ್ತಿನ ಬಡಿ ಜದ್ರ ಪೂರ ಬೋಂಡ್ ಜಪ್ಪಲಿ ಪುಲಿ ఇక్కడ ಆರಾಮ್ ಸೆಡ್ ಜೇತು ಜೊತೆ ಹೋಗಿರ್ತಾರೆ ಕೊಯಮತ್ತೂರು ಕೈತಲ್ ಆಯನ ಅಂತ ಮೂಜರ ಚಾಮರು ಬನಾನ ಬಾಯ್ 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 ಹರೇ ಕೃಷ್ಣ ಕೊಯಮತ್ತೂರು ರೀಚ್ ಆಯ ಒಂದು 5 ನಿಮಿಷ ಬಿದಾಯ ಬರ್ತಾನೆ ಬಿದಾಯ ಬರ್ತು ಕುಲೋಂಡ ಇಲ್ಲದ ಕುಲಿನ ಬಚ್ಚಿಚ್ಚಿ ಅಣ್ಣಲ್ಲ ಕುಲೋನ್ನತ್ತ ಹಾಯ್ ಬಾಯ್ ಕೃಷ್ಣ ಬಾಯ್ ಆಯ್ತು ಲಿಪ್ಸ್ಟಿಕ್ ಮಾಡ್ಕೊಂಡು ಆರೋಡಿ ಹೋಗಿ ಬಲ್ಲ ಸಬ್ಸ್ಕ್ರೈಬರ್ ತಮಿಳ್ದಾರ್ ಹರೇ ಕೃಷ್ಣ 4 o'clock chai time enna ocha indirna chai time 4 o'clock chapranilla 4 o'clock chapranilla ನೀರು ಬರ್ಲಿಕ್ಕೆ ನೀರು ಬರ್ಲಿಕ್ಕೆ ಅಪ್ಪನದ ಎಕ್ಸೈಟ್ಮೆಂಟ್ ತುಳಿಯ और पेपर दिख सीट खाली आवड़िंది కృష్ణ సీట్ ఉండి పన్న నడుస్తున్నది ರೇಪರ್ದಿಂಚ ಸೀಟ್ ಕಾತೊಂದಿತ್ತೇರು ಮಿತ್ತು ಸೀಟಿಲ ಪೋಂಡು ತಿರ್ತು ಸೀಟ್ ಪೋಂಡು ಮಿತ್ತು ಪೋಯಿರು ಮಿತ್ತು ಸೀಟ್ ಪೋಂಡು ಸೀಟಿಗೆ ಬರ್ತೇರು ಕೂಡ ಅಡೆಗೆ ನನ್ನಲ್ಲಿ ಹೇಳವ ಜರ್ನಿ ಉಂಟು ಹರೇ ಕೃಷ್ಣ 5:30 2 ಗಂಟೆ ಕೈನಾರೆ ಅವನು ಬತ್ತಂಡು ಯಾರಲ್ಲ ಬೆನ್ನಡೆಗೆ ಬತ್ತೆ ಬಡ ಹುಡು ಜೀವ ಪೋನುಂಡು ಒಳ್ಳೆ ವಡೆ ಪೂರ ಕನಪಿರ ಎಡ್ಡೆ ಉಂಡಿಚ್ಚ ಕೊಟ್ಟು ಚಂದಿದೆ ತೊಂದಿಚ್ಚಿ ಮಂಚೂರು ಬಡ ಒಂದು ಮಧ್ಯಾಹ್ನ ವೆಜ್ ಬಿರಿಯಾನಿ ಇತ್ತೀಯಾ ಹತ್ತದಾಲ ಎಡ್ಡೆ ಗುಂಡೊಂದು ಹೆಚ್ಚು ಎಡ್ಡೆ ಚಂದಿಲಿಚ್ಚಿ ಮಂಡೆ ಆಯ್ತಾ ನಿಕ್ಲೇಡ್ ಅಂಚೋದು ಓಕೆ ಮೂರು ಬಡ ಕೃಷ್ಣ ಅಂತಲೇ ಆಗ್ಲ ಆಯ್ಕತ್ತಣ್ಣ ಏನೊಟ್ಟು ಗೊಬ್ಬರ ಹಾಕ್ಲಿತ್ತೆ 7:30ಗೆ ಬೋಪೆರ್ ಬೊಕ್ಕ ಬೋರ್ ಹಾಕೊಂಡು ಕತ್ತಲೆಲ್ಲ ಅತ್ತ ತೋಚುನಲ್ಲ ಇಚ್ಚಿ ಇತ್ತಣ್ಣ ಗೊತ್ತಪ್ಪುಜಿ ಪಗ್ಗೆಲ್ಲ ಬೋರ್ ಹಾಪುಜಿ ಕತ್ತಲೆನಾಗ ಬೋರ್ ಹಾಕೊಂಡು ಒಂಜಿತ್ತು ನೈಟ್ ಬಚ್ಚಾವು ಕೃಷ್ಣಗ ಚುರುಗುರು ಉಪ್ಪು ಉಂಟು ಮೆಲ್ಲ ಅಣ್ಣಗೆ ತಾಗುಂಡು 7:45 ಉಂಟು ಅವನು ಬತ್ತಾನಲ್ಲ ಇತ್ತನೆ ಕತ್ತಲೆ ಅಂಡು ತೋಲಿ ನಿಕ್ಲ ಚಲಿ ಚಲಿಗೆ ಅವನುಂಡು ಕುಸುನರ ಫುಡ್ ಉಂಡತ್ತೆ ಮಧ್ಯಾಹ್ನದ ತಿಟ್ಟೆ ಇಚ್ಚಣತ್ತೆ ಸೊ ಅಂಚದಾರು ಜಾಪ್ ಡೌನ್ಲೋಡ್ ಮಂತದು ಫುಡ್ ಆರ್ಡರ್ ಮಲ್ತಿರು ನಮಗೆ ತಿಕ್ಕನಾಗ ಮಾತ್ರ 10 ಗಂಟೆ ಹಾಕೊಂಡು ಬೇಗ ಮಲ್ದುಂಡ ಬೇಗ ಬೈದು ಇಂಟ್ಲಿಗೆ ಗೊತ್ತಾಯ್ತು ಕಾರಣ ಫ್ರೆಂಡ್ ಇರ ಬನ್ನಿ ದೊಡ್ಡ ಮದಿ ಮಲುಳ್ಳಿ ಇರುತ್ತೆ ಭಾರ್ಗವಿ ಬಣ್ಣದ ಕಾರಣ ಅಂಜಿತ್ತೆ ಬುಕ್ ಮಲ್ತಿರು ಪನ್ಪೆನಿಕ್ಲೆಗು ಆ್ಯಪ್ ಒಂದು ಇಕ್ಲೆಗೆ ಏರೆಗಾಂಡಿ ಬರ್ರ ಇಪ್ಪಲ್ಲ ಮುಲ್ತ ಫುಡ್ ಎಡ್ಡೆ ಟೇಸ್ಟ್ ಲೈತಿ ಅಂಚದು ತೂಕ ನಾವು ಫುಡ್ ಎಡ್ಡೆ ಎತ್ತಿನ ನಿಕ್ಲಿಗೆ ಪನ್ಪೆ ಒಂದು ಹೋಟೆಲ್ ರೆಸ್ಟೋರೆಂಟ್ ಬರ್ಕೊಂಡು ಅವು
ಫುಡ್ ಡೆಡ್ ಇತ್ತಿನ ಬೊಕ್ಕ ಪಂತ ಹೂ ಆ್ಯಪು ಇಲ್ಲಿ ಗಂಡ ಬರ್ತನಕ್ಲಾಗಿತ್ತಿನ ಹೆಲ್ಪ್ ಆಗುದು ಅದು ಕೃಷ್ಣನಕ್ಲ ಪೂರ ಉಲ ಇಲ್ಲೇರು ಇತ್ತೆ ಎಂಕ್ಲ ಫ್ರೆಂಡ್ ಇತ್ತರ ತಾಕ್ಲಿತ್ತೆ 7:30 ಹೋಗ್ತಾರೆ ಬೊಕ್ಕ ಉಲೆ ಜತ್ಪುಡು ಹೋಯ್ ಬೆಲ್ ಉಲೈ ಬೊಕ್ಕ ಪಾಡಿಗೆ ಬಲ ವನಜಕ್ಕನಕ್ಕೆ ಬಜ್ಜೆ ಪೂಜು ಅದ ವನಜಕ್ಕನಕ್ಕೆ ಬಜ್ಜೆ ಪೂಜು ಒಂದು ಹರೇ ಕೃಷ್ಣ ಬರ್ಕೊಂಡು ಮಾರಾಯ ಉಂಟು ಎದುರು ಕೃಷ್ಣ ಬೋಧಿದ್ದು ಉಂಟು ನಮ್ಮ ಊರುಡು ಬಸ್ಸ ಬರೋದುಂಟು ಈರಿಗೆ ಎಂತ ತಲೆ ಜಬ್ಬೆ പോയിരുന്നില്ല 3D പോകിട്ട് നമ്മനല്ല 3D പോകിട്ട് ಈ ಸೈಡ್ ನಮಕ್ ಬೆಡ್ಶೀಟ್ ತಲೆಂಬು ಪೂರ ಕೊರ್ದಿಪ್ಪೇರು ಅಕ್ಲ ಇನ್ ಬತ್ತದುಂಡತೆ ಎರಡ ಪಂಡಿತೆ ಹೊರ ಬತ್ತುಕುಲ್ ನಕ್ಲು ಪೋಪೆರ ತಕ್ಲು ಬತ್ತು ಪೋಯಿ ಕೂಡ್ಲೆ ಮಕ್ಳು ಬೆಡ್ಶೀಟ್ ತಲೆಂಬು ಪೂರ ಚೇಂಜ್ ಮಲ್ಪೇರು ಅರ್ಧರ ಬರ್ತಾರೆ ಗುಂಟು ಅರ್ಧರ ಗುಂಟು ಮಾಡ್ತಾರೆ ಅರ್ಧಲ್ಲಿ ಕಾಣಿಡ್ದು ಜೊತ್ತೊಂದರತ್ತ ಕಾಣಿಡ್ದು ಈ ಪಂಚ ಆಗಿದಿಲ್ಲ ಜಪ್ಪು ನಾನೇ ಬೇಡ ಅಕ್ಕನ ಪ್ಲೇಸ್ ಕೂಡ ಉಂಟು ನನಗೆ ಮೂಜು ಸಿಟ್ಟುಗತ್ತೆ എനിക്ക് ജോലി കിട്ട മരയില്ല ബർത്ത് ഫുൾ ആണ്ട് ಕೂಡ ಮಿತ್ತು ಕೊಂಡು ಒಂಜು ನಾನಂತೂ ಬರ್ತೇನೆ ಅವತ್ತು ಕೂಡ ಲಕ್ಕ ವೃದ್ಧಾಚಲ ಮುಟ್ಟನೆಟ್ಟ ಎತ್ತಿನ ಅಡೆ ಜಕ್ಕುಲೆ ಅನ್ನ ಜಪ್ಪುನ ಅಂದಾಜು ಒಂದೊಂದು ಸೀಟ್ ಖಾಲಿ ಉಂಟು ಒಂದೊಂದು ಸೀಟಿನ ಬೆರ್ಚಿರ್ತಾರೆ ಆ ಪಂಚವನಿಗೆ ಏನೇ ಹೊಡ್ಸಿ ಕಂಡಿದ್ದು ಕಾಂಡಿಡ್ದು ಇಜ್ಜೆ ಒಂಜಿ ಕಟ್ಟಿಂದು ಕಾಂಡಿಡ್ದು ಹೋಗ ಇದನ್ನೇ ಚಿತ್ತ ಒಂದು ಜಪ್ಪು ಕಾಂದಿಲ್ಲ ಸೊಂಟ ಸೀಟ್ ಸತ್ತ ಮಲ್ಪ ಕಾಂದು ಆರು ಕಾಂಡಿಡ್ದಕ್ಕ ಮೂರೊಂದು ನನಗೆ ಅಲ್ಲ ಜಪ್ಪುಗ ಎಲ್ಲ ಕೃಷ್ಣಲ್ಲ ಒಟ್ಟು ಮೂಲು ಮೂಲು ಚೆನ್ನಾಗಿ ಬರ್ತಿರ್ತೆ ಮಿತ್ತಿತ್ತೆ ಬೇಡ ಬೆಡ್ಶೀಟ್ ಬೇಡ ಸೆಕೆಂಡ್ ಸೀಟ್ ഞാൻ ജപ്പ് പുണ്യത്തി ജപ്പുಗೆ ಕರೆಕ್ಟ್ 10 ಗಂಟೆಗೆ ಟ್ರೈನ್ ಉಂತಾಯಿನ ಅಲ್ಪ ಹೋಟೆಲ್ದಕ್ಲ ಎಂಕ್ಲೆಗೆ ಎಂಕ್ಲು ಆರ್ಡ್ರ್ ಮಲ್ತಿನ ತಿಂಡಿನ ಕನತ್ತು ಕೊರಿಯಿರು ಎಂಕ್ಲ ರೀಚ್ ಆನಾಗ 12 ಗಂಟೆ ಆತಂಡು ಅಣ್ಣನ ಮಿಗ್ಗೆ ಬರ್ತದೆ ಎಂಕ್ಲ ಲೆತೊಂಪೋದು ಒಂಜಿ ಇಲ್ಲಾಗ ಬುಡಿಯರು ಅಕ್ಲನವ ಇಲ್ಲಿಗೆ ಮೂಜಿ ರೂಮ್ ಅನ್ಸ ಎಂಕ್ಲ 3 ಜನ ನಾ ಇಲ್ಲಾಗ ಬುಡಿಯರು ಕಿನ್ನ ಇಲ್ಲಾಗ ಅಂಚಾನೆ ಕೃಷ್ಣ ಆಗಿತ್ತೆ ದೋಸೆ ತಿಂದಿ ಜನ ಅಂಚ ದೋಸೆ ತಿನ್ಪ ಓದುಲ್ಲೆ ಪಂಡ ಟ್ರೈನ್ ಇಡಾಗ ನಿದ್ರೆ ಬೈದಿತ್ತುಂಡು ಅವು ಪಾರ್ಸಲ್ ಹಾಕ್ಲಿ ಹೋಟೆಲ್ದಾಗ್ಲಿ ಕನತ್ತು ಕೊಟ್ನಾಗ ಅಂಚದು ಇತ್ತೆ ತಿನ್ನೊಂದುಲ್ಲೆ ಆಯಿ ಲಕ್ಕಿನ ನಿಜ್ಜೆ ತಿನ್ಪಾಗ ಬಂಡ ಅಂಚದು ಇತ್ತೆ ತಿನ್ಪ ಒಂದುಲ್ಲೆ ಲಾಯ್ಕಿತ್ತುಂಡು ನಮ್ಮ ಮಧ್ಯಾಹ್ನದ ಟ್ರೈನ್ ಹಿಡಿದು ತಿನ್ನವನ ಸೆಡ್ಡೇಜ್ ಅನ್ ಪಂಡದಾರು IRCTC ಪನ್ಪುನ ಆ್ಯಪ್ ಡೌನ್ಲೋಡ್ ಮಲ್ತಿದ್ದು IRCTC ರೈಲ್ ಕನೆಕ್ಟ್ ಪನ್ಪುನ ಆ್ಯಪ್ ಡೌನ್ಲೋಡ್ ಮಲ್ತಿದ್ದು ಹಿಡ್ದು ಬುಕ್ ಮಲ್ತೀನಿ ಮನಸ್ಸು ನಿಕ್ಲ ಎರಡ ಪೋಪುನಕ್ಲಿತ್ತು ನಾವು ಹಿಡ್ದು ಮನ್ಪುಲೆ ಬಾರಿ ಲಾಯ್ಕಿಪ್ಪುಂಡು ನಿಕ್ಲಿಗೆ ಹೋಗ್ಬೋಡು ಅವು ಫುಡ್ ಐಟ್ ಇಪ್ಪುಂಡು ಬುಕ್ ಅಕ್ಲೆ ಸ್ಟಾಪ್ ಉಂತನಾಗ ಅಕ್ಲೆ ಕನ್ನತ್ತು ಕೊರ್ಪೇರು ನಿಕ್ಲಿಗೆ ಟ್ರೈನ್ ದಾಡೆ ಹರೇ ಕೃಷ್ಣ
ಎಂಕ್ಲು ಭತ್ತ ಇದು ರೂಮ್ ಹತ್ತಿ ಇಲ್ಲವೇ ಇಲ್ಲೇ ಕೊಡ್ತೇವೆ ಆಣನಿಲ್ಲ ಮೂಲೆ ಕೈ ಕಾಲು ಬನ್ನಾಗ ತೋಜರ ನಮಗೆಲ್ಲ ಬರ್ತೀನಿ ಎಂಕ್ಲೇನು ಚೂರು ದೂರ ಉಂಟು ಆಣನಿಲ್ಲ ಹೊಸ ಇಲ್ಲಿ ಕಟ್ಟಿದ ನಾನು ಪರ ಇಲ್ಲಿ ಸರಿ ಮಾಡ್ತಾನೆ ಗೊತ್ತು ಇಲ್ಲಿ ಅಂಚ ಪ್ರಿಯ ಮೇಡಮ್ ಜಿಪ್ಪರ ರೆಡಿ ಮಾಡ್ತಂದಿಲ್ಲ ಹಾಂ ನಮ್ಮನ್ನು చెప్పారండి ఓకే ఇప్పుడు చిన్నది మళ్ళీ చెప్పాలి మంచాడు మది మళ్ళీ చెప్పాడు ఇంకొంది పోడు ఇందులో ఒక వాష్రూమ్ కంచిపోడు మరి మోనే తెక్కోదు ఇంకొంచెం ఇట్లా శుభరాత్రి మాత్రగా మన ఇళ్ళకంటే ఆనందం కట్టుకోవడానికి ఎక్కువ ಫುಲ್ ಶಿವರಾತ್ರಿ ಮಾಡ್ತೀರಿಲ್ಲ